ಹಲೋ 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 ಹಾ ಎಂಚಲ್ಲ ಹಾ ಹುಷಾರಿಲ್ಲ. ಎಕ್ಸಾಮ್ ಎಕ್ಸಾಮ್ ಅಂಡ ಲಾಸ್ಟ್ ಇಲ್ಲ ಸುಲಭ ಇತ್ತನಾ? ಹಾ ಸುಲಭ ಇತ್ತು. ಪೊಕ್ಕಡೆ ಸತ್ಯ ದಾಳಿ ಫೋನ್ ದಲ್ಲ ಮಂತಿಜ್ಜ ಯಾರನ್ನ ಫೋನ್ ಅನ್ನು ಬಂದು ಕಾಟು ಕೊಲ್ತೀನಿ. ಪರೀಕ್ಷೆ ಎಕ್ಸಾಮ್ ರೌಂಡ್ ಬರ್ಬೇಕು 3 ದಿನ ಪರೀಕ್ಷೆ ಉಪ್ಪುನಪಗ. ರೌಂಡ್ ಬರ್ಬೇಕು 3 ದಿನ ಪರೀಕ್ಷೆ ಉಪ್ಪುನಪಗ ಅಂತ ಮನ್ಸಿದ್ದಿ. ಅಂದ ಗ್ರೌಂಡ್ ಬರ್ರಿಜ್ಜಂಡ ಬಕ್ಕ ಎಂಚಲ್ಲ ಅಂದ ಕಾರ್ ಸುಮಾರು ಆತದ? ಕಾರ್ ಸುಮಾರು ಆತದ? ಕಾರ್ ಕಾರ್ ಬೇಡ ಸುಮಾರು ಆತದ? ಕಾರ್ ಬಿರೇಲಿ ಇಜ್ಜ ಡಾಕ್ಟರ್ ಹೋಗಿತ್ತ ಈ ಕಾಮಂಡ ಉಗುರು ದೆಪ್ಪುಡು ಬಂದಿರಿ ಆಮಗ ಪೋತುಜಿ. ಉಗುರು ದಪ್ಪುಡು ಬಂದಿರಾ? ಹಾ ದೆಪ್ಪುಡು ಬಂದಿರ ಫುಲ್ಲು. ಉಗುರು ದಪ್ಪುಡ ಎಂಚ ಕಾರ್ ಇಂಚೇನಿ ಇಂಜೆಕ್ಷನ್ ಕೊಡ್ತಾ? ಅದೆಲ್ಲ ನೆಟ್ ಇಂಜೆಕ್ಷನ್ ಕೊಡ್ತಾ ದಪ್ಪುನು? ಇಂಜೆಕ್ಷನ್ ಕೊಡ್ತ ದಪ್ಪುನ? ಗೊತ್ತಿಜ್ಜಿ. ಅನ್ನ ಆವಾಗ ಮೂಲ್ ದಪ್ಪುಲಿ. ಇದು ಕಮ್ಮಿ ಉಂಡ ಬೇರೆ ಕಮ್ಮಿ ಉಂಡಾ? ಬೇರೆ ಬೇರೆ ಮಾತ್ರೆ ಕೊಡಿದ್ರು ಅವು ಕಮ್ಮಿ ಉಂಡು. ಹಾ ಕಮ್ಮಿ ಉಂಡಾ? ಬಕ್ಕ ಈಗ ಶನಿವಾರ ಬರತ್ತೆ. ಹಾ ಶನಿವಾರ ಬರ್ಪೆ. ರೂಮಿಗೆ ಬಲೆ? ಹಾ ರೂಮಿಗೆ ಬರ್ಪೆ. ಅವಲೇ ಎಪ್ಪುಲೆ. ಹಾ ಅಂದು ಕೀ ಅಲ್ಪ ಉಪ್ಪುಡತಾ? ಹಾ ಅವಲೇ ಎಪ್ಪುಂಡು. ಬಾಕ್ಲೇಟ್ ಉಪ್ಪುಡತಾ? ಹಾ ದಾದಕ ನೋಡು. ಅವೇ ಚಾಕ್ಲೇಟ್ ಮಾತ್ರ ಯಾವ. ಹಾ ಬಕ್ಕ ದಾದ ಬರ್ತಾಯ್ತಾ? ಬಕ್ಕ ಅಲ್ಲಲ್ಲಿ ಬರೀ ಪಪ್ಪಲಲ್ಲಿ ಪಪ್ಪಡ ಬರಡ. ಹಲೋ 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 ಹಾ ದಾದಾ ಹಲೋ ಹಲೋ ಎಂಚಲ್ಲ ಸರ್ ಎಂಚ ಎಂಚಲ್ಲ ನಿಗುಲು ಎಂಚಲ್ಲ ಸರ್ಲ ಎಂಚಾಪುನು? ಪರೀಕ್ಷೆ ಲಾಸ್ಟ್ ಇತ್ತು. ಪರೀಕ್ಷೆ ಅಂದ? ಇನ್ನು ಗೊಬ್ಬರ ಹಾಕ್ತೀನ? ಗೊಬ್ಬರ ಹಾಕ್ತೀನಿ ಅತ್ತೆ. ಈ ಬಸ್ಸ ಗೊಬ್ಬರ ಇಜ್ಜಿ ಪ್ರಾಕ್ಟೀಸ್ ಇಜ್ಜಿ ಎಲ್ಲ ಕಾಣ್ 4 ಕಾಲಿಗೆ ಸ್ಟಾರ್ಟ್ ಪ್ರಾಕ್ಟೀಸ್. ಯಪ್ಪ ಎಲ್ಲ ಕಾಣೆ? 4 ಕಾಲಿಗೆ ಬಯ್ಯ ಪ್ರಾಕ್ಟೀಸ್ ಇಜ್ಜಿ. ಕಾಣೆ ಕಾಣೆ ಮಾತ್ರ. ಪರೀಕ್ಷೆ ಸುಲಭ ಇತ್ತನಾ? ಎಕ್ಸಾಮ್ ಸುಲಭ ಇತ್ತನಾ? ಸುಲಭ ಇತ್ತು. ಲಾಯ್ಕ್ ಆಪುನದ ಎಂಚ ಆಪುನು? ಲಾಯ್ಕ್ ಆಪುನು. നല്ല ഉറവാപ്പിച്ചതാ? ಇಜ್ಜಿ. ಬೇರೆ ಸಾರ್ ಇಲ್ಲೇನಾ? ಇಜ್ಜಿ ಇಜ್ಜಿ ಅಲ್ಲ ಬೈಪೇರು ಬರ್ತಿದ್ದೆ ನಾನು ಗೊತ್ತಿಜ್ಜಿ. 7 ಗಂಟೆ ಬಾರ್ನ? ಹಾ 7 ಗಂಟೆ ಬಾರೆ. ಇದೇನ ಅನ್ಪುನು? ಇತ್ತೆ ಎಂಕ ಪೂರ ಕುಲ್ಲೊಂದು ಅವ್ರು ಮೂಲೊಂದು ಓದರೆ ಕುಲ್ಲೊಂದು. ನವಿಡ ಸರ್. ರಮ್ಯಾ. ಹಲೋ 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 ಚಾ ಇಜ್ಜಿತ್ತೆ ಮನ್ಪುನು. ದಾದ ತಿಂದೆ? ತಿಂದೆ ಇಂದು ಚಕ್ಕುಲಿ ತಿನ್ನೊಂದಿಲ್ಲ. ದಾದಿನ? ಚಕ್ಕುಲಿ. ನಿಗಿದಕ್ಕ ಬರ್ಪುಜೆರೆಲ್ಲ ಅಂಜಿ. ನಿಗಿದಕ್ಕ ಬರ್ಪುಜೆರೆಲ್ಲ ಅಂಜಿ. ಬರ್ಪೇರು. ಹಲೋ ಹಲೋ ಸಿಕ್ಕಿದಾ ಯೂನಿಫಾರ್ಮ್? ಎಜ್ಜಿ ಸಿಕ್ಕುದುಜ್ಜಿ ಮೇರೆ ಪ್ರವೀಣ ಇಲ್ಲೇರು ಆರ್ ಪಂಡೇರು ನಿನ್ಗೆ ಹಾಕಿನ 1 ವರ್ಷಕ್ಕೆ ಸುಮ್ಮನೆ ಹಣ ಖರ್ಚು ಮಾಡುದು ಹೊಲಿಸಿ ನಿಂಗೆ ಬೇಡಲ್ಲ ಪಂಡ್ರೆ ಯಾಕೆಂತ ಅಲ್ಲ ಮನ್ಸುಜಿ. ಏರ್ ಬನ್ನಿ ಪ್ರವೀಣ್ ಸರ್? ಹಾ ಪ್ರಮೀಳಾ ಮ್ಯಾಮ್ ಇಲ್ಲೇರು ಗಣಿತದ ಟೀಚರ್. ಅಂದ ಬಕ್ಕ ಇದ್ದಾದ ಇಜ್ಜಿಗೆನಾ? ಇಜ್ಜಿಗೆನಾ ಕೊರ್ಪುಜೆಗೆನಾ? ಗೊತ್ತುಜಿ ಅಂತ ಕೊರುವೀರು ಪಂಡ ಲಡ್ಡು ಕೊರುವೀರು ಗೊತ್ತುಜಿ. ಅಂದವ್ವಿ ಅತ ಈ ವರ್ಷ ಮಾತ್ರ ಬರ್ಪಸ್ ಬಕ್ಕ ಬೇತನೆತ? ಅಂದವೆ ಮುಟ್ಟಡೆ ಪೊಲ್ಲೂರು ಕಾಸ್ತಾಯ್ಕ್. ಅಂದವ್ವಿ ಇದೆ ಆತ ಬಕ್ಕ ಡ್ರೆಸ್ ಪೂರ ಕನ್ನಡ ಎಲ್ಲಂಜಿ? ಡ್ರೆಸ್ ಪೂರ ಕನ್ನಡ ಎಲ್ಲಂಜಿ ಒಂಜಿ ಚೂಡಿದಾರ್ ಉಂಟು ಗುಲಾಬಿ ಚೂಡಿದಾರ್ ಕನ್ನಡ ಎಲ್ಲಂಜಿ ಬನ್ನಾಗ? ಓ ಚೂಡಿದಾರ್ ಅವು ಪಿಂಕ್ ದೊಂಡದ ಓ ಸಣ್ಣ ಬಣ್ಣಗಳನ್ನೇ ಯಾ ಪತ್ತಾರು ರೂಪಾಯಿ ಬಣ್ಣ ಬೋರ್ಡ ಪಂಡ ಯೂನಿಫಾರ್ಮ್ ಹೇಳ್ದ ಬಲ್ಲೆ ಎಲ್ಲ ಐತಾರ ಔಟಿಂಗ್ ಉಂಟು ಮಾತೆಲ್ಲ ಒಪ್ಪೆ ನಮ್ಮಲ್ಲ ಪೋಯಿ ಯಪ್ಪ ಎಲ್ಲ ಜೈತಾರನಾ ಪಂಡ ಎಂಗ್ಲಿ ಹೈಸ್ಕೂಲ್ ಆಗ್ತದೆ ಪೂಜೆಗಳ ಉಂಟು ಎಲ್ಲ ಜೈತಾರ ಅಂಚ ಓಡ ಬೋಪಿನಿ ಮುಡ ಮುಡ ಬಿದ್ರೆ ದೇವಸ್ಥಾನ ಉಂಟು ಅವ್ರು ಪೂರ ಔಟಿಂಗ್ ಮಾರ್ಚ್ ಹೋಗ್ಲಿಲ್ಲ ಪೋರಂಡು ಅಮ್ಮನಕ್ಳು ಬರೋಣ ಅಮ್ಮನಕ್ಳು ಬರೋಲಿ ಪುಡ ಏರ್ಲ ತೋಪಿನಿ ಆಡೋಸ್ ಬಸ್ ಮಾತಾಡ್ತಾರೆ ಟೀಚರ್ ಪುಡ ಪೋಯಿ ನಿಖಿತ ಬರ್ಪಲ್ಲ ಅಂಜಿ ಅವ ರೂಮ್ ಪೂರ ಕ್ಲೀನ್ ಮಾಡ್ತಿದ್ರೆ ಬುಕ್ ಪೂರ ರೆಡಿ ಕ್ಲೀನ್ ಮಾಡ್ತು ಪೂರ ಗೊತ್ತಿರತ್ತ ಬಕ್ಕ ಒಂದು ಗೊಬ್ಬರ ಪೇರ್ ತುಂಬು ಬುಕ್ ಪೂರ ಮಧ್ಯಾಹ್ನ ಬರ್ತಾರೆ ಸದ್ಯನ ಮಧ್ಯಾಹ್ನ ಉಂಟಾ ನಿಕ್ಕೆ ಶಾಲೆ ಇಜ್ಜಿ ಶನಿವಾರ ಸ್ಪೆಷಲ್ ಕ್ಲಾಸ್ ಉಂಟು ಉಂಡಾ ಬುಕ್ಸ್ ಪೂರ ಕ್ಲೀನ್ ಮಾಡ್ಕು ಅವ ಅಂದ ನಾನು ದಿನೋಲ ಕಾಂಡೆ ನಾಲ್ಕು ಹದಿನೈದು ನಾಲ್ಕು ಆಲು ಒಂದು ಪ್ರಾಕ್ಟೀಸ್ ಹೋಯ್ತಾ ಪ್ರಾಕ್ಟೀಸ್ ಅಂದ she ಅನ್ನ ನಾಲ್ಕು ಆಲುದು ನನ್ನ ಆತು ಬೇಗ ಬಯ್ಯ ಇಜ್ಜಿ ಬಯ್ಯಜ್ಜ ಆತು ಬೇಗ ಬಸ್ ಮುಗಿಪು ನಾಲ್ಕು ಆಲು ಓಲು ಪೋಡು ಬಸ್ ಬತ್ತನ್ನ ಅವು ಇನ್ನೊಂದುಂಡು ಉಲೈ ಉಲೈ ಗೊಬ್ಬರ ದಿನ ಮೂರು ಗೊಬ್ಬರ ರೌಂಡ್ ಅಂದ ಆತು ಬೇಗ ಎಚ್ಚರಿಗೆ ಆಪುಂಡು ಎಲ್ಲ ಎಂಕ್ ಬೋರುಂಡು ಎಲ್ಲೆಲ್ಲಿ ಬಕ್ಕ ಎಚ್ಚರಿಗೆ ಆಪುಂಡಾ ಈಗ ಬಿಡಿತಿದ್ದೆ ಎಕ್ಸಾಮ್ ಇರ್ತದೆ ನನ್ನ ಉಂಡು ನಿಕ್ಲೆಗ ಎಲ್ಡ್ರಮ್ದ ಗಡಿಯಾರ ಕನವಡ ಎಲ್ಡ್ರಮ್ದ ಗಡಿಯಾರ ಬೊರ್ಚದ ಬಕ್ಕ ಅಂದ ಎಲ್ಲ ನೀ ಫಾರ್ಮ್ ಕಂಡ್ರೆ ನಿನ್ನ ಸೈನ್ ಆಯರುಂಡು ಸದಸ್ಯರು ತೇಜ್ ಕೊರ್ದೋರ ಪುರ್ದೇರಿ ಫಾರ್ಮ್ ಅವು ಕಾಸು ಬರ್ಪಿನ ಐಕ್ ನಿನ್ನ ಸೈನ್ ಅವಡಿಗೆ ಸದಸ್ಯರು ತೇಜ್ ಕೊರ್ದೋರ ಪುರ್ದೇರಿ ಇತ್ತೆಲ್ಲ ಜಿ ಬರ್ತದೆ ಸೈನ್ ಪಾಡ್ಪ ಬಕ್ಕ ಸೋಮವಾರ ಕಂಡ್ರೆ ಅಂತೀರಿ ಇಂದು ಮುರಣಿ ಕುಡ್ಲಾಡು ಇತ್ತು ದಾದನ ಒಂಜಿ ಅವಾಗ ಎಂಜೆ ಕಟೀಲ್ ಎಂಕ್ಲ ಬರ್ಬೇಕು ಎಂಕ್ ಒಂಜಿ ತಿನ್ನತ್ತ ಕ್ರೀಡಾ ಭಾರತಿ ಪ್ರಶಸ್ತಿ ಪುರಸ್ಕಾರ ಫೋಟೋ ಪಾಡ್ನ ಒಂಜಿ ಅವು ಎಂಕ್ ಈ ಸಲ ಚಿಕ್ಕರ್ ಇತ್ತು ಯಾನ್ ಹೋಗ್ತಿದ್ದೆ ಕುಡ್ಲಾಗು ಪಾರುಂಡಾ ಪಾರ್ ಇತ್ತು ಎಂಕ್ ಈ ಸಲ ಎಂಕ್ ಹೋಗ್ತಿದ್ದೆ ಗೊತ್ತೇ ಇದ್ದೆ ಎಂಕ್ ಅಂದ 1000 ರೂಪಾಯಿ ಕವರ್ಲ ಅವಕ್ಕೊಂದು ಅಂಚಿನ ಫೋಟೋ ಒಕ್ಕೊಂದು ಫೋಟೋ ಪಾಡ್ನ ಕೊಡ್ತೇವೆ ಅಂದ್ ಬಕ್ಕು ಏರು ಕೊಡ್ತೀರಿ ಅವು ಮುಂಚೆ ಹೆಂಗ್ ಗೊತ್ತಿದೆ ಪೋರ ಉಂಡಾಯ್ತು ಎಂಕೊಂದು ಪೋರ ಇತ್ತು ಇತ್ತಿರಿಗೆನಾ ಪಾರ್ ಇತ್ತಿರಿಗೆನಾ ಪಾರ್ ಇತ್ತಿರಿಗೆನಾ ಪಾರ್ ಇತ್ತಿರಿಗೆನಾ ಪೋರ ಇಜ್ಜ ವಾಪಸ್ ಮುರನೆ ಅಂದ ಸುಮಾರು ಪಂತಿಜರ ಇದು ಸಾರ್ಗಳ ಗೊತ್ತಿದ್ದೆ ಎಂಕ ಪೋದು ಪಿರ ಅನ್ನ ನನಗೆ ಗೊತ್ತಾಪುನತ ಒಂದು ಅದು ಎಕ್ಸಾಮ್ ಸುಲಭ ಇತ್ತನಾ ಸತ್ಯ ಸತ್ಯ ಅಂದ ಬಕ್ಕ ಮುನ ಗಿರಿಸಾರ್ ಬಂದಿರಿ ಸಾಧಾರಣ ಉಲ್ಲಲ್ಲ ಅಂದು ಗಿರಿಸಾರಿಗೆ ಫೋನ್ ಮಂತಿತ್ತೇನೆ ಎಂಚ ಕಲ್ಪಟ್ಟು ಸಾಧಾರಣ ಬಂಡೇರಿ ಅವು ಏನೇನು ಪೇಪರ್ ಗೊತ್ತಾಗ್ತದೆ ಮರೆ ಪೇಪರ್ ಖಾಲಿ ಅರ್ಧ ಮಾರ್ಕ್ ಮಾತ್ರ ಕೊಡ್ತೀನಿ ಹಿಂದಿಡು ಹಿಂದಿಡು ಮಾತ್ರ ಓದ್ತೀನಿ ಹಿಂದಿಡ ಬರತಿ ಜನ ಅರ್ಧ ಮಾರ್ಕ್ ಮಾತ್ರ ಪೋತೀನಿ ಐತಿ ಇರುವಾದ ಪದ್ದೋರ್ ಬರ್ರೆ ಅನ್ನ ಐತೆ ಸೈನ್ ಪಡಲ ಒಪ್ಪಿರತ್ತ ಸೈನ್ ಪಡಲ ಒಪ್ಪಿರತ್ತ ಅಪ್ಪ ಗೊತ್ತಾಪುನತ್ತ ಬಕ್ಕದೆಲ್ಲ ಬಂಗಜ್ಜತ ಸುಲಭ ಉಂಡತ ಮಂಡಕ್ಕಿ ದಾಲಿಜ್ಜತ ಸತ್ಯ ಬನ್ನಿ ಈ ಜವಾಲು ಚಕ್ಕುಲ್ ತಿನ್ಪಿನಿ ಚಕ್ಕುಲ್ ತಿನ್ಪಿನಿ ರಮ್ಯಾ ಹಲೋ ರಮ್ಯಾ ಚಕ್ಕುಲ್ ತಿನ್ಪಿನಿ ಚಕ್ಕುಲ್ ತಿನ್ಪಿನ ನಿಕ್ಕೆ ಮಧ್ಯಾಹ್ನ ಮಧ್ಯಾಹ್ನ ಅಂದ್ರೆ ಸಾಂಬಾರ್ ಈ ರಾತ್ರಿ ಚಿಕನ್ ಇಂದ್ರಾತ್ರಿ ಚಿಕನ್ ಬುಧವಾರ ಆತ ಗಟ್ಟಿ ಉಣಾವ ಬಂಜಿ ಬಿಡ ಗಟ್ಟಿ ತಿನ್ನು ಬಕ್ಕಾರು ಚಾತಲ ಗಟ್ಟಿ ಬಿಡು ದೋಸೆ ತಿನ್ನವ ಯಾತಿಲ್ಲ ಕಡೆ ತಿನ್ನು ದಾಲ ಏಳೆಲ್ಲ ಬರ್ತೀನಿ ಜಯಲಕ್ಷ್ಮಿ ಬೈದಲ್ಲ ಜಯಲಕ್ಷ್ಮಿ ಅಕ್ಕ ಬಕ್ಕ ಸೌಖ್ಯ ಇಲ್ಲ ಏರಿ ಇಜ್ಜಿ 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 ನಮ್ದ ಬರ್ತಾನ ಬಕ್ಕ ಜಿತ್ತು ಸಂಜೆ ಬರ್ಪೇನವ ಯಾ ನಿಖಿತ ರಮ್ಯ ಬರ್ಪ ಅವ ಡ್ರೆಸ್ ಬರ್ತಾ ಇರ್ಪೇನ್ ಬಂದಾಗ ಅವ ಫೋಟೋ ತಗೊಂಡೆ ಕಟೀಲ ಮನ. ಆ ಸರಿ ಸರಿ. ಹಾ ಹಾ ಬಕ್ಕ ಬಕ್ಕದಾದ ಎನ್ನ ಪ್ರಬರ್ಚ ಬೊರ್ಚಿ ಫೋಟೋ ಮಾತ್ರ ಕಣಪ್ಪೇನವ. ಹಾ ಸರಿ ನಾಳೆ ಜಾತ ಹುಷಾರ್ಲಾತ. ಯಾ ನಾವು ಪ್ರವೀಣ್ ಸಾರಿಗೆ ಮಾಡ್ಬಿಟ್ಟಿತ್ತೆ ಫೋನ್ ಯಾಕಡೆ ಬಕ್ಕ ಸುದ್ದಿ ಅಜ್ಜಿ ನಿನ್ನ ಯಾ ಲಂಚ್ ಇರುವಾಗ ಮನಿ ಪಂಚ ಕುಳಿದೀನಿ ಎಲ್ಲ ಮಿನ್ ಮನ್ಪುಡ ನಿನ್ನ ಎಕ್ಸಾಮ್ ಆಡತ ಮಧ್ಯಾಹ್ನ ಬಕ್ಕ ಎತ್ತಿನ ಕಾಂಡ ಎತ್ತಿನ ಕಾಂಡನಾ ಓದುದನ ಅಂಚಿನ ಓದವ ಏರು ಎನ್ನ ರೂಮ್ ಕ್ಲಿಯರ್ ಇದ್ದೀರಿ ಮಾತ್ರ ರೂಮ್ ಆಮೇಲೆ ರೂಮ್ ದಾಕು ಪೂರ ಕೆಲವೇರು ಶಿಶಿ ಅನ್ನ 500 ರೂಪಾಯಿ ಫೈನ್ ಕಟ್ತದೆ. ಐದು ಲಕ್ಷ ಮನ್ಪುಜಿ ಗೊತ್ತುನತ್ತ ಬಕ್ಕ ಒಂದು ಒಂದು ಲೆಟರ್ ಉಂಟು ಒಂಜಿ ಪೇಪರ್ ಇದೆ ನಮಗೆ ಒಂದು ಕಾಪಿ ಹಾಕುದು ಬರೆದು ಕೊರ್ರೆ ಇస్తుంది. ಅತ್ತೆ ನಮ್ಮದ ಇದೆಲ್ಲ ಅಂಚೆ ಮನ್ಪುರ ಪೋಚಿದಲ್ಲ ಗೊತ್ತುನತ್ತ ಅವಕ ಅವ ಅಂಚಿನ ಪರಿಸ್ಥಿತಿ ಬರಲಿ ಅವ. ಹಾ ಈ ಒಂದಿನ ನಿನ್ನ ನೆಟ್ಟೆ ಈ ಕಲ್ಪೋಡು ಅವ. ಹಾ ಸರಿ ಬಕ್ಕದಲ್ಲ ಚೇತ. ಹಾ ಅಪ್ಪ ದೀವಡ ಬರ್ಬೇಕು ಶನಿವಾರ ಬರ್ಬೇಕು ಅವ. ಹಾ ಬರ್ತಿ ಬರ್ತಿ ಬರ್ಪತೆ ಶನಿವಾರ ಅವ. ಶನಿವಾರ ಬರ್ಪತೆ ಹಾ ಎಂಗ್ಲಾಡೆ ರೂಮ್ಗೆ ಪಾಪ ಅವ. ಹಾ ಹಾ ದೀವಡ. ಹಾ ಬಾಯ್. ಬಾಯ್. ಹಾ.